Bale TELIPAALE Panchinilik TELIPAALE Bale TELIPAALE Panjara TELIPAALE Bale TELIPAALE. What a comedy! ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆದ ರಡ್ಡನೆ ಎಸಲ್ದ ಈ ಸಂಚಿಕೆ ನೆಗಲ ಮಾತಿರಲ ಮೋಕಿದ ಊಟಾಳಿ ದುಕೊಂದಲೆ ಬಂದುಲೆ ಈ ಒಂಜಿ ಲೇಸಿಡ್ ಒತ್ತುಡು ಸಾಕಾರ ಮಲ್ತೊಂದುಲ್ಲೇರು ಬಿಗ್ ಮೆಡಿಕಲ್ಸ್ ಮ್ಯಾಕ್ ಮಾಲ್ ಕಂಕನಾಡಿ ಕೊಡ್ಲ ರಾತ್ರಿ ಪಗೆಲೆ ಆ ಸೀಕದ ಕಲೆಗೆ ಬೋಡಾದ ಮರ್ದಲೆ ನಾಲ್ಪ ಕೊರೊಂದುಲ್ಲೇರು ಅಂಚಿನ JPS ಇನ್ಫ್ರಾ ಡೆವಲಪರ್ಸ್ ಅಂಡ್ ಬಿಲ್ಡರ್ಸ್ ಮೊಕಲೆಗ್ಲ ಸೊಲ್ಮ ಸಂದ ಒಂದುಲ್ಲ ಅಂಚಿನೆ ಎಕ್ಸ್ ಸಂಡೇಸ್ ಅಂಚಿನೆ ಜಸ್ಟ್ ಜ್ಯೂಸ್ ಮೊಕಲ ಒತ್ತುಡು ಸಾಕಾರ ಮಲ್ತೊಂದುಲ್ಲೇರು ಮಿಲ್ಕಾ ವಂಡರ್ ಕೇಕ್ ಮೊಕಲಲ ಒತ್ತುಡು ಸಾಕಾರ ಉಂಡು ಅಂಚಿನೆ ಜೋಸ್ ಫರ್ನಿಚರ್ಸ್ ಮೂಡಬಿದ್ರೆ ಈ ದೇಶದ ಅಂಚನೆ ಪರದೇಶದ ಫರ್ನಿಚರ್ಸ್ ಪಂಡ ನಮ್ಮ ಪೀಠೋಪಕರಣದ ಪನ್ಪನ್ ಅವು ಅಲ್ಪ ತಿಕ್ಕೊಂದುಂಡು ಐ ಕೇರ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮೂಡಬಿದ್ರೆದ ಆ ಒಂಜಿ ಸ್ವರಾಜ್ ಮೈದಾದ ಕೈತಾಡು ಪುಂಚಿತಿನ ಛಾಯಾ ಪ್ಯಾಲೇಸಿಡ್ ನಲ್ಪ ಫ್ಲಾಟ್ ಲೈನ್ ಹಾಕಲು ಕೊರೊಂದುಲ್ಲೇರು ಮಾತಿರೆಗಳ ಕುಡರ ಪೊಕ್ಕರ ಸೊಲ್ಮೆ ಸಂದಾದ ಇತ್ತೆ ನಮ್ಮ ದುಂಬದಿಕಡೆ ಪ್ರದರ್ಶನ ಕೊರನಕಲು ದೂರದ ಕಾಸರಗೋಡು ಜಿಲ್ಲೆರ್ದು ಬೈದಿಂಚಿತಿನ ರಂಗಮಿತ್ರೆರು ಕಾಸರಗೋಡು ಆನಿಕಲಗು ತುಳು ಅನ್ನಗ ಸೇರಿದಿತ್ತಿನಿಂದಲ ಈನಿಕನಗ ಕೇರಳ ರಾಜ್ಯಕ್ಕೂ ಸೇರಿದನು ಇತ್ತನಿಕಲ ಪೊಲ ಮಲ್ತು ಕೊರ್ಲೆ ದಯಾನಂದ ಸುವರ್ಣ ಬುಡ್ರಿಯಾ ದಯಾನಂದ ಸುವರ್ಣ ಬುಡ್ರಿಯಾ ಧೀರಾಜ್ ನಿರ್ಮಾರ್ಗ ಧೀರಾಜ್ ಜಯಮಣಿ ಅಂಬಾರೆ ಬಂದು ಧನಲಕ್ಷ್ಮಿ ಶಕ್ತಿನಗರ ಇತ್ತೆ ತೀರ್ಪುಗೆ ಅನ್ನೋ ಚಿತ್ರ ಪಡ್ತು ಸುರುಕಾದ ವಿಜಯಣ್ಣ ಎಂಚಣ್ಣ ಓಕೆ ಓವರಾಲ್ ವೆರಿ ಗುಡ್ ಆ್ಯಕ್ಟ್ ನೆಲೆಕೊಂಡು ಫಸ್ಟ್ ರೌಂಡ್ಗೂ ಒಂಜಿ ಬೋಯ್ಡ ಲಕ್ಕನ್ ಆ್ಯಕ್ಟ್ ಒಂದು ಪಂಚಸಲ್ ಲಾಯ್ಕತ್ತುಂಡು ఒక ಧೀರಜ ಈರ್ನ ಆ್ಯಕ್ಟಿಂಗ್ ಲಾಯ್ಕತ್ತುಂಡು ಮಾತ್ರ ಒಂದು ಪೆತ್ತದ ವಿಷಯ ತುಂಬ ಪ್ರಶಂಸಕರು ನಾಯದ ವಿಷಯ ಮಲ್ದೇರು ತುಂಬು ಸರ್ ವಿಷಯದ ಬಗ್ಗೆ ಪಂತ ಸರ್ ಈ ವಿಷಯ ಒಂಜಿ ಎರಡು ಮೂಜಿ ದಿನ ಪ್ರಾಕ್ಟೀಸ್ ಮಲ್ಪನಿ ಅಂಡ ನೆಕ್ ದುಮ್ಮು ಮುಳು ಬಳೆ ತೆಲಿಪಾಲೆ ಮಲ್ತದೇರು ಪನ್ಪನ ವಿಷಯ ಎಂಕ್ಲೆ ಕೊಡೆ ಬಯ್ಯ ಗೊತ್ತಾಯಿನಿ ಸರ್ ಅಚ್ಚಾ ಬಕ್ಕ ಎಂಕ್ಲೆ ಕಾಸರಗೋಡು ಜಿಲ್ಲೆಡಿ ಬಳೆ ತೆಲಿಪಾಲೆದ ಒಂದು ಟಿವಿದ ಮುಖಾಂತರ ತೇರ ತಿಕ್ಕೊಂದುಜ್ಜಿ ಅಂಚಾದ ಎಂಕ್ಲೆಗೆ ಇಂದು ಆಯ್ಜಿ ಸರ್ ಅಚ್ಚಾ ಮಲ್ಲಜ್ಜ ಎಡ್ಡೆ ಆತನು ಅಂಚದಲ್ಲಜ್ಜಿ ನಿಕ್ಕ ರಿಪೀಟ್ ಮಂಪರೆ ತಪ್ಪನ್ನು ಬಂದ್ಬಿಟ್ಟಾನ ಮಾತ್ರ ಓವರಾಲ್ ವೆರಿ ಗುಡ್ ಶೋ ಪಂಚಸಲ ಲಾಯ್ಕತ್ತುಂಡು ಮತ್ತು ಏನೆಲ್ಲ ಕೊಟ್ಟು ಸೆಕೆಂಡ್ ರೌಂಡ್ ಕಾಂಪಿಟೇಷನ್ ನನ್ನ ಜೋರು ಹಾಕೊಂಡು ನಿಖಲ್ನ ಇಂಪ್ರೂವ್ ಆಡು ಏನೆಲ್ಲ ಕೊಟ್ಟು ನಿಖಲ್ ಟ್ಯಾಲೆಂಟ್ ಉಂಡು ಆ್ಯಂಡ್ ಏನೆಲ್ಲ ಕೊಟ್ಟು 4 ಜನ ಒಟ್ಟಿಗೆ ಕೋಆರ್ಡಿನೇಟ್ ಮಲ್ತೆ ಲೈಕ್ ಮಲ್ತಾರೆ ಗುಡ್ ಶೋ ಎಂಕ್ ಮಸ್ತ್ ಲೈಕ್ ಆನ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸಲ್ಮಲು ಡಾಕ್ಟರ್ ಶಿವಶರಣ್ ಶೆಟ್ರ ಟೋಟಲ್ ಆದ ಇಟ್ ವಾಸ್ ಕ್ವೈಟ್ ಅನ್ ಓಕೆ ಆ್ಯಕ್ಟ್ ಧನಲಕ್ಷ್ಮಿಗೆ ಏನ ಲೆಕ್ಕಡ ಒಂಚೂರು ರೋಲ್ ಕಮ್ಮಿ ಇತ್ತಂದೆ ಧನಲಕ್ಷ್ಮಿ ಇಜ್ಜಂದೇ 3 ಜನಕ್ಕೆ ನಿಕ್ಕೆ ರೋಲ್ ಮಂತದಲ್ಲಿ ಅಂಚಿನ ಟೋಟಲ್ ಪ್ಲೇ ಅಂಚೆ ಇತ್ತಂದೆ ಅವತ್ತಂದ ಕೆಲವು ಕಡೆಟ್ ನಿಕಲು ಡೈಲಾಗ್ ಮರತದ್ದು ಯಾನ್ ಪ್ಯಾನ್ ಬಂದು ಕೂಡ ಪಂಡದು ಅಂಚಲ ಆತಂದೆ ಅವತ್ತಂದೆ ಕೆಲವು ಓವರ್ಲ್ಯಾಪ್ಲ ಆತಂದೆ ಧೀರಜ್ನ ಒಂಜಿ ಡೈಲಾಗ್ ಇತ್ತು ನಾಯಿ ಪುಚ್ಚೆಲೆದ ಫೋಟೋ ದೆಪ್ಪ ಅವು ಡೈಲಾಗ್ ಬಿಡ್ನಾಗ ಜಯಮಣಿ ಇಂಚಿಡ್ ಧನಲಕ್ಷ್ಮಿಗೆ ಪನೋ ಅಂತಾರೆ ಫೋಟೋ ದೆಪ್ಲೆ ಪನ ಅವು ಅವಳು ಓವರ್ಲ್ಯಾಪ್ ಆಯ್ನ ಹಿಡ್ದು ಅವು ಪಂಚೆ ಅವು ಎಡ್ಡೆ ಡೈಲಾಗ್ ಆಯ್ತಾ ಜೋಕೆ ಪಂಚೆ ತಿಕ್ಕದಿಜಿ ಅಂಚೆ ನಿಕ್ಲ ಪ್ರಾಕ್ಟೀಸ್ ಇಡು ಒಂಚೂರು ಅಂಚಿಂಚೆ ಅದು ಕೆಲವು ಆತಂಡು ನಿಕ್ಲ ಪ್ರಾಕ್ಟೀಸ್ ಕಮ್ಮಿ ಆತಂದು ತೋಜುನೆ ಅನ್ನ ಲೆಕ್ಕಡ್ ಬಟ್ ಓವರ್ ಆಲ್ ಇಟ್ ವಾಸ್ ಕ್ವೈಟ್ ಇನ್ ಓಕೆ ಆ್ಯಕ್ಟ್ ಇಟ್ ವಾಸ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ದೂರದ ಕಾಸರಗೋಡರದು ಬೈದಾರೆ ಖಂಡಿತ ನನ್ನಲಾತ್ ಸರ್ತಿ ಬರ್ಪೆಂಚಿತ್ತಿನ ಅವಕಾಶನು ಭೂತನಾಥೇಶ್ವರ ದೇವರು ಒದಗಾದು ಕೊರಡು ನಿಕಲ ದೆಡ್ಡೆ ಕುಸಲ್ದ ಚಾತುರ್ಪುಡು ಬರಡು ಬಂದು ಬೈಕೊಂದು ಮಾತಿರಗಲ ಸ್ವಲ್ಪ ಸಂದ ಒಂದಲ್ಲ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ರಡ್ಡನೆ ಎಸಲ್ದ ಈ ಸಂಚಿನ್ ತುಯ್ಯಾರು ಓಡ್ತಿನಾಥ ತೆಲ್ತಾರೆ ಬಂದುಲೆ ನಿಕಲೆನ್ ತೆಲ್ಪಾರೆ ಬೋಡಾದು ತುಳುನಾಡು ಒರ್ಮೇಡ್ದು ಇನಿ ಕನಕ ಬೇತೆ ರಾಜ್ಯ ಸೇರ್ದಿಂಚಿತ್ತಿನ ಭಾಗಲು ಪರ್ಯಾವ ತಿಂದಣ್ಣ ತುಳುನಾಡ್ದ ಕೋಂಟುರ್ದು ನಮ್ಮ ಕುಸಲ್ದ ಕಲಾವಿದರು ತಯಾರಾದ ಬರುದಿಲ್ಲೇರು ನನ್ನ ದುಂಬದ ಸಂಚಿಲೆಡ ಅಕಲ ಕುಸಲ್ದ ಚಾತುರ್ ಪುತ್ತಕ ಆತನೆಟ ಕಾತುಕುಲ್ಲೆ ಮಾತಿರಗ್ಲ ಸ್ವಲ್ಪ Bale TELIPAALE scream and shout. It's our time, it's going down. Yakla kudla, you know what it is. Bale TELIPAALE, papa. Bale TELIPAALE, papa.